ಹಾಯ್ ನಮಸ್ಕಾರ ಮಾತಿರಿಲ್ಲ ನಮ್ಮ ಇನಿ ದೂರ ಪೋಂದಿಲ್ಲ ಸಾಯ್ ಏರ್ಪೋರ್ಟ್ ಪೋಂದಿಲ್ಲ ಎಂಕಲ್ ಊರು ಪೋಂದಿಲ್ಲ ಎಂಕಲ್ ಪಂಡ ಯಾನ್ ಸಾಯಿ ಬೊಕ್ಕ ಮಮ್ಮಿ ಬಿರವುಡುಲ್ಲೆರ್ ತೋಜಿರ ಅಂಚ ಎಂಕಲ್ ಫಸ್ಟ್ ರೌಂಡ್ ದಕ್ಕಲ್ ಎಂಕಲ್ ಊರು ಪೋಂದಿಲ್ಲ ಬೊಕ್ಕ ಸಾಗರ್ ಅಮ್ಮ ವಿನೀತ್ ಅಣ್ಣೆ ಪೂರ ನೆಕ್ಸ್ಟ್ ವೀಕ್ ಬರೋಂದುಲ್ಲೆರ್ ಅಂಚ ಅತ್ತೆ ಸಾಯಿ ಎಂಕಲ್ನ ಲೇಟ್ ನೈಟ್ ಫ್ಲೈಟ್ ಉಪ್ಪುನ 1 ಗಂಟೆದ ಅಂಚೆ ನೀನು ಸಾಯಿನ ಬರ್ಡೇಲ ಅತ್ತೆ ಸಾಯಿ ಬರ್ಡೇ ಸಿಂಪಲ್ ಆದ ಸೆಲೆಬ್ರೇಟ್ ಮಲ್ದ ಇನಿ ಕಾಂಡೆ ಆಗ ಸರ್ಪ್ರೈಸ್ ಕೊಡ್ದು ಅಂಚೆನೆ ಕೋಡೆ ಅಕ್ಕ ಸರ್ಪ್ರೈಸ್ ಮಂದಿರ ಆಗ ಅತ್ತೆ ಥ್ಯಾಂಕ್ ಯು ಬಲ್ಲೆ ಮಾಮಿ ಪೂರಿ ಮಾಮಿ ಗುರು ಮಾಮ ಅತ್ತೆ ಅಂಚ ಬರ್ಡೇ ಗಮ್ಮತ್ ಡ್ಯಾಂಡ ಸಿಂಪಲ್ ಲಾಂಡಲ್ಲ ಅಂಚ ನಾನು ಊರು ಪೋತು ಓಡ ಅತ್ತೆ ಸಾಯಿ ಅಂದೆ ಎಕ್ಸೈಟೆಡ್ ಉಲ್ಲರೆ ఆయన బ్యాగ్ సಮೇತ తీరుతుంది ఇచ్చి ఆత ఎక్సైటెడ్ అంచ పోయి ఎంకల్ ఏర్పోర్ట్ పత్త సాయిన బ్యాగ్ మళ్ళీ బ్యాగ్ ఆతను దయపండ ఆయన పూర కిన్నే బ్యాగ్ ఉప్పును ఆయన బుక్స్ పూర ఓల పత్తు చేయటతే ಓ ಪೂರ ದೇ ತೊಲ್ನೆ ಕೈಟ್ ಓ ಪೂರ ಗೆತ್ತೊನ್ ನೀರು ಶೋಕೊಂಡತೆ ಅವು ಬಿಡ್ಚಿ ಒಂಜಿ ಗೆತ್ತೊನ್ಲೆ ಅವು ರಡ್ಡಿ ಉಂಡು ಅವು ಪೂರ ಗೆತ್ತೊಂಡ್ರೆ ಇಜ್ಜಿಯ ಟಾಯ್ ಗೆತ್ತೊಂಡರು 3 ಟಾಯ್ ಅತೆ ಸಾಯಿನ 3 ಟಾಯ್ ಉಂಡು ಅಮ್ಮಮ್ಮ ಅದೇ ತಕೊರ್ನಿ ಬರ್ಡೇ ಗಿಫ್ಟ್ ಅದು ಆ ಬರ್ಡೇ ಗಿಫ್ಟ್ ಹತ್ತುಂಡಲ್ಲ ಏರ್ಪೋರ್ಟ್ ಬತ್ತಂಡ ಆಗ ಒಂಜಿ ಟಾಯ್ ಬೋಡೆ ಸಾಯ್ ಹಾಯ್ ಪಲ್ಲೆ ಇಂಕ ವಡಾ ಪುಂಡ್ಗೆ ಚಿಕನ್ ಪಪ್ಸ್ ಬೊಕ್ಕ ಏನ ಜ್ಯೂಸ್ ಗೆತ್ತೊಂಡಿರು ಬೇತೆ ದಾಲ್ ಇಜ್ಜಿ ಮೂಲು ಇದು ಗೇಟೆಡ್ ತೋಡ್ ಅರೆ ಚಳಿ ಅವನು ಸಾಯಿನ ಬರ್ಡೇ ಈ ಜನಕ್ಕೆ ಟಾಯ್ ಓಪನ್ ಬಂದೆ ಬರ್ಪೂಜೆ ಸಾಯಿನ ಇಂದೇನೆ ಗಾರ್ಬೇಜ್ ಅದೇ ಗಾರ್ಬೇಜ್ ಟ್ರಕ್ ಬೊಕ್ಕೊಂಜಿ ಏನೇ ಬೊಕ್ಕೊಂಜಿ ತಿರ್ತುಂಡ ಓಪನ್ ಆದ ಅವು ಹೌಸ್ ಇಡ್ಬೋದು ಓಪನ್ ಮನ್ಪುನತೆ ಸಾಯಿರ ಅದಕ್ಕೆ ಸ್ಟೇರ್ ಮನ್ಪುನು ಹಾಯ್ಪ ನೋಡತ್ತೆ ರಡ್ಡು ಟಾಯ್ ಓಪನ್ ಆಂಡ್ ಪ್ರೈಸ್ ಉಂಡು ಫೈನಲಿ ಅಂಕಲ್ ಮ್ಯಾಂಗ್ಳೂರ್ ರೀಚ್ ಆಯ ಅಂಕಲ್ ಫೈನಲಿ ಮ್ಯಾಂಗ್ಳೂರ್ ರೀಚ್ ಆಯ ಅಂಕಲ್ ಲಗೇಜ್ ಪೂರ ಲೋಡ್ ಆಗುಂಡು ಟೀ ಸಾಯಿ ಶೆಟ್ಟಿ ಅಂಕಲ್ ಬೊಂಡ ಪರ್ರೆ ಉಂಟಾದ ಸಾಯಿ ನಾಟ್ ನೈಸ್ ಸಾಯಿ ಎಡ್ಡೆ ಇಜ್ಜೆ ಎಡೆ ತೂಲೆ ಅಂದೆಪ್ಪ ದಾನೆ ಎಡ್ಡೆ ಈಜೆ ಅಂಕಲ್ ಆಲ್ರೆಡಿ ಇಲ್ಲ ರೀಚ್ ಆಯ ಏನಿಲ್ಲ ಬನ್ನಾಗ ಏನೊಂಜಿ ರಾಶಿ ಅಮೆಝಾನ್ ಬೊಕ್ಕ ಮಿಂತ್ರಡ್ ಪೂರ ಆರ್ಡರ್ ಮಾಡಿದೆ ನನ್ನೆಲ್ಲ ಬರ್ರೆ ಉಂಡು ಏನು ತೋಜವೆ ಇನ್ನು ಒಂತೆ ನನ್ನೆಲ್ಲ ಉಂಡು ಟೆಡನ್
ಕೆಲವು ಓಪನ್ ಮಲ್ದೆಗೆ ಎನ್ನ ಮೆಕ್ಕೆ ನಾನೆಲ್ಲ ಉಂಡು ತೂಗೋಡು ಸಾಯಿನ ಕ್ರೀಮ್ ಪೂರಲ್ಲ ನಾನು ಆರ್ಡ್ರ್ ಮಲ್ದೆ ದಯಪಂಡೆ ನಾನು ಯೂಶ್ವಲಿ ಕನಪೂಚೆ ದಾದೇಕೆ ಮಿರರ್ ಫುಲ್ ದಾದನಾ ಬ್ಯಾಕ್ ಹೋಮ್ ಎಂಕಲ್ ಇಲ್ಲಾಗ ಬರ್ತದ ಬ್ರೇಕ್ಫಾಸ್ಟ್ ಆದ ಇಡ್ಲಿ ಬೊಕ್ಕ ಊರ್ದ ಕೋರಿದ ಏನ ಪುಲಿ ಮುಂಚಿತ್ತಂಡ ಏನ ಮಾಮಿ ಶೋಕ್ ಮಲ್ಪೇರ ಅವೇನು ತಿಂದದ ಯಾಲ್ನ ಸಾಯಿಲ್ಲ ಫ್ರೆಶ್ ಆಯ ಅಮ್ಮ ನನ್ನೆಲ್ಲ ಆತಜೀರ ದಯಪಂಡ ಎನ್ನ ಮೆಗ್ಗೆ ಸಾಯಿಗೆ ಸರ್ಪ್ರೈಸ್ ಪ್ಲ್ಯಾನ್ ಮಲ್ದೆ ಅಂಚ ಆಗ ಪೇಷನ್ಸ್ ಇಜ್ಜಿ ಗಿಫ್ಟ್ ಅಲ್ಲ ಆಯ್ತು ಏನೇ ಗಿಫ್ಟ್ ಅನ್ಬಾಕ್ಸಿಂಗ್ ಆവുന്നുണ്ട് ಮಿಥುನ್ ಚಿಕ್ಕನ ಸರ್ಪ್ರೈಸ್ ರೆಡಿ ಆತಂಡ ರಡ್ ಕೇಕ್ ಹೌದು ಏರ್ನ ವಿನಿತ್ ನಿಂದು ಓಪನ್ ಕೀ ಎಂಚ ಬೈಕದ ಕೀ ಹ್ಯಾಂಡ್ ಓವರ್ ಅಂಡ್ ಅಮ್ಮಮ್ಮಗ ಥ್ಯಾಂಕ್ ಪಲ್ಲೆ ಚಿಕ್ಕಗ್ಲ ಥ್ಯಾಂಕ್ ಪಲ್ಲೆ ಚಿಕ್ಕ ಬಂಗ ಬೈದೆ ಕನೇರ ಬಲ್ಲೆ ಸಾಯಿನ ನ್ಯೂ ಬೈಕ್ ಮಾಮಿನ ಗಾರ್ಡನ್ ತೆಕ್ಕರ ಆಯ್ತಂಡ ಬೊಕ್ಕ ಎನ್ನ ಅಮ್ಮ ರಡ್ಡು ಒಂಜಿ ವರ್ಷ ಆಯ್ನಿ ನಡ್ದು ಉಂಡು ಹೆಂಗೆ ತೋಜಿ ಮೂಲೆ ಆ ಸೈಡ್ ಬರ್ತೋಜ ಆ ಮೂಲುಂಡು ಎಂದು ಏನ ಫ್ಯಾಷನ್ ಫ್ರೂಟ್ ಮೂಜಾದಿತ್ತಂಡು ಒಂಜಿ ಬೂಡುದುಂಡಿಗೆ ಎಂದು ನಾನು ರಡ್ಡುಂಡು ಒಂದು ನಮ್ಮಡ ಕನ್ನಡ ಪಂದು ಗಿಡ ನಡ್ಪದಿನಿ ಫುಲ್ ಆತಂಡು ನೈಟ್ ಬಳ್ಳಿ ಫುಲ್ ಪೋತುಂಡಾಯ್ತ ಒಂದು ಕರಿಪತ್ತದ ದಯ ಇಟ್ಟು ಫುಲ್ ಪೋತುಂಡು ಬೊಕ್ಕ ಇಟ್ಟು ಇಂದುಲ ಉಂಡೇನಾ ಕ್ಯೂಕೊಂಬರ್ ತೆಕ್ಕರದಲ್ಲ ಎಕಡೆ ತೋಜ ಇರತ್ತ ಮಮ್ಮಿ ಮೂಲುಂಡು ಮೂಲು ಫ್ಯಾಷನ್ ಫ್ರೂಟ್ ಗಾಡಿ ಪೂಜೆ ಅಂಡ್ ಫ್ಲವರ್ ಪೂರ ಪಾಡ್ದು ಏರ್ ಪಾಡ್ನಿ ಫ್ಲವರ್ ಏನಕ್ಕಿ ಮಿತ್ ಬಡ್ಲ ಓಡ್ ಆಡ ಮಿತ್ ಬಡ್ಲೆ ಮಿತ್ ಮಿತ್ ಹೆಜ್ಜೆ ಮಿತ್ ಬಡ್ಲೆ ಆ ಏ ಸಾಯಿ ನನ್ನೊಂಜಿ ಸೀಲಿಂಗ್ ಪಡ್ಲೆ ಮಿತ್ ಪಡ್ಲೆ ಅಪ್ ಎಂಕಲ್ಲ ಪ್ರೋ ಒಂಜಿ ಮಿತ್ ಪಾಡ್ದೆ ಆಲ್ರೆಡಿ ಓ ಅವಳು ಉಂಡು ಹೆಜ್ಜೆ ಬೋರುಂಡು ಫೇಲ್